Hello guys, welcome to our channel Dhanu blogs. ಇಲ್ಲಿ ದಾದ ವಿಷಯ ಪಂಡ ನಮ್ಮ ಒಡೆ ಬರಲ್ಲ. ಬಿಸ್ಲ ಘಾಟ್, ಮಲಾಲಿ ಫಾಲ್ಸ್. ನಮ್ಮ ಅಡೆ ಬರಲ್ಲ ಒಂದು ಒಂಜಿ ಜಾಲಿಗೆ ಪೋಪುನಿ. ಯಾನ್ ರತ್ವನ್ನೆ ಪಿರ ಎದುರುಡು ಗಾಡಿ ಉಲ್ಲೇರು ಮುಕುಲು. ಅಂಚ ಎಂಕುಲು ಪೋ ಪೋಂದುಲ್ಲ. ಒಂಜಿ ಏತ್ ಕಿಲೋಮೀಟರ್ ಉಂಡು? ಸಾಧಾರಣ ಒಂದು 50 ಕಿಲೋಮೀಟರ್ ಉಂಡು. ಪಂಜಾರ್ದಿ. ಅಂಚ ಎಂಕುಲು ಪೋಂದುಲ್ಲ. ಅಲ್ಪ ವ್ಯೂ ಎಡ್ಡೆ ಉಂಡಿಗೆ. ಅಂಚ ಅಲ್ಪದ ವ್ಯೂ ತೋಪವೆ ನಿಕ್ಲೆಗ್. ಎಕ್ಸ್ಪ್ಲೋರ್ ಮಲ್ಪುಗ. ಅಂಚ ಉಂಡು ಉಂಡು ಉಂದು. ಯಾನ್ ರತ್ವನ್ನೆ, ಚಿಂಟನ್ನೆ, ರಚ್ಚನ್ನೆ, ಪಿರ ಶಮಂತನ್ನುಲ್ಲ, ಬೊಕ್ಕ ಸುಚಿತ್ರ ಕುಲ್ಲೇರು, ನೆಮುನುಲ್ಲೇರು. ಎಂಕಲ ಒಂಜಿ ಏತ್ ಜನ ಉಲ್ಲ? ಏತ್ ಜನ ಉಲ್ಲ? ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ್ ಆಜ್ ಜನ ಉಲ್ಲ. ಒಂಜಿ ಅಲ್ಪ ಬುಡಿಯರ್ನ ಮೀಂದೆರ್ಲ ಉಂಡು, ಇಜ್ಜಿನ ಇಜ್ಜಿ. ಎಂಕೊಂಚು ಜ್ವರಲ ಉಂಡು, ಅಂಚ ವಾಯ್ಸ್ ಎಲ್ಲ ಫುಲ್ ಚೇಂಜ್ ಆಗ್ತದೆ. ಒಂದು ಅಲ್ಪ ವ್ಯೂ ಎಡ್ಡೆ ಉಂಡು ಈಗ. ಅಂಚ ಆಡೆ ಪೋದು ನಿಕ್ಲೆ ತೋಪವ ಅಂಚ. ಮತ್ತೆ ಬಿಸಿಲು ಘಾಟಿಗೆ ಟರ್ನ್ ದೆತ್ತ ಬೈಕರ್ಸ್ ನಕಲ್ ಪುರ ಟ್ರೆಕ್ಕಿಂಗ್ ಪಿದಾರ್ದಾರು. ಸುಬ್ರಹ್ಮಣ್ಯ ಕೈಕಂಬದ ವ್ಯೂ ತುಲೆ, ವ್ಯೂ ಎಡ್ಡೆ ಉಂಡು ಬಿಸಿಲು ಘಾಟ್. ಪೋಣ ಮರ ಮರ ಮಿನಿ ಒಂಜಿ ಅಡ್ಡ ಪೂರ್ಣ ಪೋಯಿನಿ. ವರ್ಷ ಗಾಲಿ ವರ್ಷ ಅಂತೆ ಅವು ಮಿನಿ ಪೂರ್ಣ ದಾದ ದಾದ ಮರ್ತು. ಲಕಮೆ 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 ಧ್ಯಾನ ದೋಸ್ತಿನಕಲ್ ರೋಡ್ ಉಂಟು ಒಂದು ಮಾರ್ಲಘಟ್ಟ ಒಂದು ಗಡಿ ಚಾಮುಂಡೇಶ್ವರಿ ದೇವಸ್ಥಾನ ಬಿಸಿಲು ಘಾಟದಾಗೆ ಶೋಕುಂಡು. ನೀರ್ಲ ಒಂಜಿ ದೊಡ್ಡ ಜಾತೊಂದು ಮಂಗನ ಕಲ್ಲುಲ್ಲೇರು, ಧ್ಯಾನ ದೋಸ್ತಿನ ಕಲ್ಲುಲ್ಲೇರು. ಗಡಿ ಚಾಮುಂಡಿ ದೇವಸ್ಥಾನ ಉಲ್ಲೇರು. ಒಂದು ಗಡಿ ಚಾಮುಂಡೇಶ್ವರಿ ದೇವಸ್ಥಾನ. ಪೂರ ಟೂರಿಸ್ಟ್ ನಕುಲು ಪೂರ ಉಂತೊಂದೇರು. ಮುಲ್ಪ ನೀರು ಜಾತೊಂದುಂಡು. ಮುಲ್ಪ ಬರ್ತ್ಡೇ ಮಾತ ಮಂತೊಂದುಲ್ಲೆರ್, ಬರ್ತ್ಡೇ ಮಾತ ಮಂತೊಂದುಲ್ಲೆರ್. ಉಂದೆ ಮೊಲ್ದೊಲೆ ತಾರಾಯಿದ ಗಡಿ ತಿನ್ನೊಂದುಂಡು ಒಂಜಿ ಜನ. ತಾರಾಯಿದ ಗಡಿ ತಿನ್ನೊಂದುಂಡು. ಅಲೆ ಪಿರೊಂಜಿ ಮೂಲು, ಉಂದೆ ಪಿರೊಂಜಿ ಮೂಲು ಗಡಿ ತಿನ್ನೊಂದುಂಡು. ಪಿರೊಂಜಿ ಮೂಲು ಮೊಬೈಲ್ ಪತ್ತೊಂದು ಉಂತೊಂದುಂಡು. ಗೈಸ್, ಮಂಗನಕುಲು ರೇ ಮಂಗನಕುಲು ಏತುಲಲ್ಲ ಮಂಗನಕುಲು. ಇದು ನನೆ ಎತ್ತುನು ಮುಲ್ಪಾರ್ದು. 42 ರೂಪಾಯಿ ಫಾಲ್ಸ್. ಊರೆಲ್ಲ ಪೋಂದುಲ್ಲೆ. ಕೋರಿ ಕೂಡ ಬಲಿ ಕೊಡ್ಪುನ ಜಾಸ್ತಿ ಬಂತು. ಮಂಗೆಲ್ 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 ಏತುಲಲ್ಲ. ಪಿದಾಡಿಯ ಪಿರ ಪೋಪುನೆ ಓ ಫಾಲ್ಸ್ ಪೋಪುನೆ. ಮಲಾಲಿ ಫಾಲ್ಸ್. ಮಲಾಲಿ ಫಾಲ್ಸ್ ಪೋಪು ಬರ್ತೊಂದುಲ್ಲೆರ್ ಮೈಕಲ್ ರಡ್ಡ್ ಜನ. ಉಂದೆ ಬಾರಿ ಎಡ್ಡೆ ವ್ಯೂ. ಪೂರ ಫೋಟೋ ದೆಪ್ಪೆರೆ ಉಂತೊಂದೆರ್. ಗಾಯ್ಸ್, ಇತ್ತೆ ಬಿಸಿಲು ಘಾಟಿಗೆ ಇತ್ಯ. ಉಂದೆ ಮಧ್ಯಾಹ್ನ ಆಂಡ್ ಆಂಡಲ ಎಂಚ ಉಂಡು ತೂಲೆ ವ್ಯೂ. ಫುಲ್ ಫಾಗ್ ಫಾಗ್ ಬತ್ತದು. ಮೆಕ್ಕಲು ಫೋಟೋ ದೆತ್ತೊಂದುಲ್ಲೆರ್. ರತ್ತನ್ನೆ ತೂಲೆ, ರ್ಯಾಪರ್ ರತ್ತನ್ನ ಕಾತೇರ್. ತುಳುನಾಡ್ದ ರ್ಯಾಪರ್ ರತ್ತನ್ನೆ ಅಂಚನೆ ತೋಜೊಂದುಂಡು. ಫುಲ್ ಫಾಗ್ ಫಾಗ್ ಬೈದಂಡು. ಈ ಟೈಮ್ ನಿಕ್ಲೆಗ್ ವಿಸಿಟ್ ಮನ್ಪೊಲಿ. ಉಂದೆ ಅಲ್ಪೊಂಜಿ ಬೆಟ್ಟ ತೋಜೊಂದುಂಡು ಅತೆ ಆ ಜಾಗೆಡ್. ಅವು ಕುಮಾರ ಪರ್ವತಗೆ. ಐದೊಕ ಮೂಲೊಂಜಿ ನೀರ್ ಜತ್ತೊಂದುಂಡು ಮಿಡ್ಲ್ ತೋಜುಂಡ. ಅವು ಮಿತ್ತಿರ್ದು ಜಪ್ಪುಂಡು. ಇತ್ತೆ ಫಾಗ್ ಅಡ್ಡ ಬತ್ತನೆ ನಿಕ್ಲೆಗ್ ತೋಜಿ. ಬಾರಿ ಮಲ್ಲ ಫಾಲ್ಸ್ ತೋಜುಡು. ಸೂಮ್ ಮನ್ಪುವೆ. ತೊರೆಂಬೆ ತೊರೆ ಬಂಡ ಮಿತ್ತು ಗುಡ್ಡೆ ಜಪ್ಪುನು. ಅಂದೆ ಮುಲ್ಪ ತೋಜೊಂದುಪ್ಪು. ಅವು ಒಲ್ಪಡ ಜಪ್ಪುನೆ ಗೊತ್ತುಂಡೆ, ಜಪ್ಪುನೆ. ಅಂದೆ ಈತ್ ಮುಲ್ಪಾರ್ದು ಜತ್ತೊಂದುಂಡು. ಈತ್ ಎತ್ತರ ಅಪಂಡ ಏತ್ ಮಲ್ಲ ಉಪ್ಪು ತುಲೆಗೆ ಅವು ತೊರೆ ಮಿತ್ತಿರ್ದು ಜಪ್ಪುನ. ಓಡಕ್ ಬೇ, ಓಡಕ್. ಏ, ಎಲ್ಲಿಗೆ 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 ಹೋಗುದು? ಎಲ್ಲಿಗೆ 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 ಚಡ್ಡಿಯಲ್ಲಿ ಎಲ್ಲಿಗೆ ಹೋಗುದು ನೀನು? ಮೊಬೈಲಲ್ಲಿ ಲಾಕ್ ಮಾಡಿಕೊಂಡು. ಮೂಲೊಂಜಿ ಕಲ್ಲುಂಡು. ಮೂಲು ನೀರು ಅಂಚಿಂಚಿ ಡಿಫ್ರೆನ್ಶಿಯೇಟ್ ಆಪುಂಡು ರಡ್ಡ್. ಒಂಜಿ ಬೇ ಆಫ್ ಬೆಂಗಾಲ್ಗ್ ಪೋಪುಂಡು, ಪಿರೊಂಜಿ ಅರೇಬಿಯನ್ ಸೀಗ್ ಪೋಪುಂಡು. ಅಂದೆ ಕಲ್ಲು ತುಲೆ ಒಂತ ಒಂದೇರು. ಅಂದೆ ಮೂಲೊಂಜಿ ಮುಲ್ಪ ಸ್ಪೆಸಿಫಿಕೇಶನ್ ಉಂಡು. ಈ ಗುಡ್ಡೆದ ಮಿತ್ತ್ ಗುಡ್ಡೆದ ಒಂಜಿ ಸ್ಪೆಸಿಫಿಕೇಶನ್ ಉಂಡು. ಇತ್ತೆ ಗುಡ್ಡೆ ತೋಜೊಂದಿಜ್ಜಿ, ಇಂಚ ಉಂಡು. ಫುಲ್ ಫಾಗ್ ಬೈದುಂಡು. ರಚನೆ ಮನ್ಪೆರ್ ದಾದ ಸ್ಪೆಸಿಫಿಕೇಶನ್. ನೀರು ಅಂಚಿಂಚಿ ಡಿವೈಡ್ ಆಗಿ ಒಂಚಿ ಪೋಪುಂಡು. ಅಂಚಿ ಪೋಂಡ ಸೀದಾ ಅಲ್ಪ ಒಂಜಿ ತೋಟದಲೆಕ ಪೋದು ಅಂಚಿ ಹೇಮಾವತಿ ನದಿ ಮೂಲಕ ಪೋಪುಂಡು. ಅವು ಸೀದಾ ಸೇರು ನೋಡೆಗ್ ಬೇ ಆಫ್ ಬಂಗಾಲ್. ಇಂಚಿಗೆ ಪೂರ ನಾವು ಇಂಚಿ ಸೇರ್ದು ಕುಮಾರಧಾರ ನೇತ್ರಾವತಿ ನದಿ ಮೂಲಕ ಪೋಪುಂಡು. ಅವು ಸೇರುದು ನಮ್ಮ ಅರೇಬಿಯನ್ ಸೀಗೆ. ಅಂಚ ಈ ಕಲ್ಲು ಡಿವೈಡ್ ಮಲ್ಪುಂಡು ಅಂಚಿಂದ ನೀರು. ಈ ಬೆಟ್ಟಲ ಡಿವೈಡ್ ಮನ್ಪುಂಡು ಈ ಪೀಕ್. ಪ್ರತಿ ಊರುಡು ಇಂಚಿನ ಒಂಜಿ ಕೆರೆ ಬೋಡದ. ಹಾ, ಮೂಲು ಮೂಲು ಗಾಡಿ ಬರೋದು ಎಕ್ಕೊಲಿ. ಇತ್ತೆ ಜಪ್ಪ ಇಜ್ಜಿ. ಬಾರಿ ಕೋಲ್ಡ್ ಉಂಡು ನೀರು. ಅಬ್ಬೋ, ಜತ್ರೆ ಜ್ವರಟ್ಟು. ಅಬ್ಬೋ. ಕೋಲ್ಡ್ ಮೇ. ನೀರ್ಗೆ ಜತ್ತೊಂದುಲ್ಲೇರು. ಏ, ಎಂಚಿನ ಬೇ ವ್ಲಾಗ? ವ್ಲಾಗ ದಾದ? ವ್ಲಾಗ ವ್ಲಾಗ. ಅಬ್ಬಾ. ಫೋಟೋ ಪೂರ ದೆತ್ತೊಂದುಲ್ಲೇರ್. ಅಬ್ಬೋ. ಲಾಸ್ಟ್ ಟೈಮ್ ಬತ್ತಿತ್ತೆ. ಸಾಲಿಟ್. ಉರ್ಮುದ ಫಸ್ಟ್ ಶಿಕಾರ ಆಗ್ತೇವೆ ರತ್ತನ್ನೇ. ಉರ್ಮು ಪಂಡ ಲೀಚ್, ಲೀಚ್ ಬರ್ಪೇರು. ನೆತ್ತೆರು ಹೋಯ್ತದೆ ರತ್ತನ. ನೆತ್ತೆರು ಹೋಯ್ತದೆ, ಸಮ ನೆತ್ತೆರು ಬರ್ತೇನೆ ರತ್ತನ. ಪಟ್ಲ ಬೆಟ್ಟ ಪೋಪುನಿಗೆ ಮೆತ್ತು ಪಿಕಪ್. ಪಿಕಪ್ ಒಂದ್ಸಾರ, ಪಿಕಪ್ ಒಂದ್ಸಾರ ಬರೋಡು. ಹಾ. ಪಟ್ಲ ಬೆಟ್ಟ ಹೋಪುಂಡು ಈ ರೂಟ್ ಮೂಲೆ. ಅವು ಎಂಚಿನ ಮಂಕಣ ಹಲ್ಲಿದ ಅಲ್ಪ ಚೂರು ಎದುರು. ಪಟ್ಲ ಬೆಟ್ಟ. ಫಾಗ್ ಲಕ್ಕೊಂದುಂಡು. ಫುಲ್ ವ್ಯೂ ಮಾತ ಶೋಕ್ ಉಂಡು. ಬರ್ಪುನಕುಲು ಪೂರ ಬರಲಿ. ಉಂದು ಭತ್ತ ಪ್ಲೇಸ್ಗೆ ಭತ್ತ ಪಾರ್ಕಿಂಗ್ ಚಾರ್ಜಸ್ ಉಂಡುಗೆ. ಉಂದೆ ಬಾರಿ ರಶ್ ಉಂಡು. ಉಂದೆ ಪಾರ್ಕಿಂಗ್ 60 ರುಪೀಸ್ ತೊಂಡೇರು. ಮುಲ್ಪ ಪಾರ್ಕಿಂಗ್ 60 ರುಪೀಸ್ಗೆ. ತೂಯರದು ಊರಾರ್ದು ಶೋಕ್ ತೋಜೊಂದುಂಡು. ಮುಲ್ಪರ್ದು ಒಂಜಿ ಸ್ಟೆಪ್ಸ್ ಉಂಡುಗೆ. ಸ್ಟೆಪ್ಸ್ ಇರ್ದು ತಿರ್ತ್ ಜಪ್ಪೊಡು ನಮ. ಫಾಲ್ಸ್, ಫಾಲ್ಸ್ ತೋಜುಂಡು ಮಿತ್ತಿರ್ದೆ ನಮ ಸ್ಟೆಪ್ ಜಪ್ಪುನಗನೆ. ಒಂಜಿ ಬಲ್ತಂದವರ ಒಂದುಲ್ಲೆ ಕಾರ್ ಪಾರ್ಕ್ ಮಂತದ್ದು. ಕಿಸೆಟ್ ಉಂತುಜಿಗೆ ಮೊಬೈಲ್. ಮೊಬೈಲ್ ಜಾಸ್ತಿ ಆಯ್ತು ನಿಮಗೆ ಧ್ಯಾಂಡ ಬೋಡ. ಸೆಕೆಂಡ್ ಹ್ಯಾಂಡ್ ಮಾರುವ. ಬೋಡ ಬೋಡ ಇರ್ಲ ಒಲ್ಲಾರ. ಭತ್ತ ಕೈತಲ್ ಕೈತಲ್ ರತ್ತನ್ನೆಲ್ಲ ಚಿಂಟುಲ ತೂವೊಂದುಲ್ಲೇರು, ನಿಲ್ಕೊಂದುಲ್ಲೇರು. ದಾದಾಂಡಲ್ ತೋಜುನ? ಏ ದಾದ ತೋಜುಂಡಿ? ದಾದ ತೋಜುಂಡು? ಉಂದೆ ಫಾಲ್ಸ್. ಒಂದು ಕೊಡಗುಗೆ ಬತ್ತನೆತ್ತೆ ಹಾಸನಾಡು ಪುಷ್ಪಗಿರಿ ಅರಣ್ಯಗೆ ಸೇರಿನ ಜಾಗೆಗೆ. ಫಾಲ್ಸ್ ತೋಜೊಂದು ನಿಕ್ಲೆಗ್. ತಿರ್ತು ಪೋ ತೋಜಿಪಾವ ನಾನ. ಮುಟ್ಟು ಜಾತಂದಲ್ಲ ಫಾಲ್ಸ್ ತೋಜಿಪಾವ ಅಂತಿ. ಫಾಲ್ಸ್ ತುಲೆ. ಫಾಲ್ಸ್ ಬಾರಿ ಮಲ್ಲ ಫಾಲ್ಸ್. ಮೇಕಲ್ ಪೋಂದುಲ್ಲೇರು ಧ್ಯಾನ್ ಮಾತ. ಧ್ಯಾನ್, ರತ್ತನ್ನೆ, ಚಿಂಟು, ಸುಚಿತ್ರಕ್ಕ. ಒಂದು ಸಾವಿರ ಸ್ಟೆಪ್ ಉಂಡು. ಜತ್ತೊಂದುಲ್ಲ. ಎತ್ತುನ ಎತ್ತುಜಿ. ತೂಲೆವ್ಲು ಚರನುಲ್ಲೇರು ಎತ್ತಲ ಅಷ್ಟುಂಡು. ರತ್ತನ್ನೆ ಉಲ್ಲೇರು ಕೈತಲ್ದು. ಮೇರೆ ಇನಿ ಎಂಚ ರ್ಯಾಪರ್ನ ಲೆಕ್ಕ ತೋಜೊಂದುಲ್ಲೇರು. ಮುರನಿ ಟ್ರೆಕ್ಕಿಂಗ್ ಪಿತರ್ನ ಲೆಕ್ಕ ತೋಜೊಂತೇರು. ಲೆಕ್ಕಡ್ ಕಾಸ್ಟ್ಯೂಮ್ ಅಂಚಿಂಚಿ ಮನ್ಪೊಡಿತ್ತುನ ಒಂಜಿ. ಮುರನಿ ದೆಂಜಿಲೆಗ್ ರ್ಯಾಪ್ ಮಂತದೊಲಿ. ಬಲ್ಲೆ ಬಲ್ಲೆ ದೆಂಜಿಲೆ ಎಂಕಲ್ ಕಜ್ಜು ಮನ್ಪು ಅಂಚ ಮಂತದೊಲಿ. ಇತ್ತೆ ಪೋನಾಗ ಸುಲಭ ಆಪುಂಡು ನಮಕ್. ಬೊಕ್ಕ ಬರ್ನಾಗ ಎಂಚ ಬರ್ಪುಂಡು ಹೆಂಗೆ ಗೊತ್ತೀಜಿ. ನನಲ ಎತ್ತೀಜಿ ಮಾರೆ. ನನಲ ಪಾಯರುಂಡು ಎತ್ತುಲ. ಓ ಒಂದುಲ್ಲ. ಉಳಿತ ನೀರು ಜಪ್ಪರೆ ಬಿಡ್ಪುಜೇರಿಗೆ. ಖಾಲಿ ತೂಯರ ಮಾತ್ರ. ಇದು ಇದು ನೀರು, ನೀರು ಪೂರ ಜಪ್ಪರೆ ಇಜ್ಜಿಗೆ. ಮೂಲು ಅಂಚ ನೀರು ಪೂರ ಒಂದೊಂದು ಅಲ್ಪ ಯಬ್ಬ ನಿಕ್ಲೆ ಸೌಂಡ್ ಕೇಂಡ ಗೊತ್ತಿಜ್ಜಿ ಸೌಂಡ್ ಉದಾಲ ಮೂಲು ಕೇನೊಂದುಂಡು ಯಬ್ಬ. ಒಂಜಿ ಒಂತಿ ತಿರ್ಗ. ಮೂಲು ತೂಲೆ ತೂಲೆ, ಮೂಲು ತೂಲೆ. ತೂಲೆ ಗೈಸ್, ಮೂಲು ವ್ಯೂ ತೂಲೆ, ಮೂಲು ವ್ಯೂ ತೂಲೆ. ವ್ಯೂ ತೂಲೆ. ಗಾಳಿ ಉಂಡುದಾಲ ಶಬಂತಾಳೆ ಸುಚಿತ್ರಕ್ಕ ಬೇರೆ ಉಲ್ಲ ನಾಯಿ ತೂಲೆ. ಸೂಪರ್ ಸ್ಪಾಟ್. ಅಲ್ಲ, ನಾಯಿ ಮಾತಂದೆ ತೂಲೆ. ಬರ್ಸ ಸಟ್ಟ ಮಾತಂದೆ. ಈಗ ಕೊಡೆ ಹೊರಿಲ್ಲ ಅದು ಒಂಚಾರ. ಹೋಯ್, ನಾವು ತಿರ್ತು ಹೋದಿಲ್ಲ. ಅಂದೆ ಜತ್ತೊಂದುಲ್ಲೇರು ಪೂರ ಈ ಸೈಡ್ ತೋಜುಂಡ. ನಾನೆಲ್ಲ ಜಪ್ಪೆರೆ ಉಂಡು, ಅರ್ಧ ವಸಿ ಜತ್ತ. ನಾನೆಲ್ಲ ಸುಮಾರು ಜಪ್ಪೆರೆ ಉಂಡು ತೀರ್ತು ಬೋಡಾಂಡ. ಬಾರಿ ಶೋಕುಂಡು ಫಾಲ್ಸ್. ಇಲ್ಲ, ಅದೇ ಮುಲ್ತುಲೆ ತಗೊಂಡಿಪ್ಪಾರೆ. ಫುಲ್ ಒಂದೇ ತಲಕ ಬರ್ಸ ಪನಿ ಪುಲಕ ನೀರು ಬರೋ ಒಂದೊಂದು ಆಯ್ತದೆ ತುಲೆ. ತುಲೆ ಗೈಸ್, ಎಂಚ ಉಂಡು ನಿಕಲ ಬಲೆ. ಫುಲ್ ವಾಟರ್ ಸೇವೆ ಉಂಟು ಗೈಸ್. ಸೂಪರ್ ಮಾರೆ, ವಾಟರ್. ಪಾರಾಡಿ. ಚಂಡಿ ಆಗುಲ್ಲ ಗೈಸ್, ಚಂಡಿ ಚಂಡಿ. ತುಲೆ ಹಾಕೊಂದುಂಟು, ಚಂಡಿ ಒಂದಿಲ್ಲ. ಎಲ್ಲ ಜೋರಲ್ಲ, ಎಲ್ಲ ಸಾಲಿಗೆ ರಜೆನಾ? ಸೌಂಡ್ ಕೇಳೋದೆಲ್ಲ ಬರ್ತಿದೆ. ತುಲೆ ಗೈಸ್, ಮಿತ್ತು ಬರ್ತಾನೆ ಇಲ್ಲ. ಫುಲ್ ಚಂಡಿ ಚಂಡಿ. ತುಲೆ ಬಾರಿ ಖುಷಿ ಅವನು ನಮಕ್ ಫುಲ್. ಆಯ್ತಾ ಬಾ, ನೀರು ಬಂದಾಗ ಓ ಜವಾವಳಿ ಜತ್ತೊಂದಿಲ್ಲ. ಜಪ್ಪು ತುರೆ ಸೂಪರ್ ವ್ಯೂ ಮಾತ್ರ. ಹಿಂಗೆ ಜನ ಉಲ್ಲೆರ್. ಮೆಕ್ಕಲು ಪೂರ ಅಂತಂದೇರು. ರತ್ತನೆ ಫೋಟೋకు ರೆಡಿ ಆವೊಂದುಲ್ಲೇರು ಪೂರ. ಪ್ರೊಫೈಲ್ ಕಾರ್ಡ್ ಪುರಿಯರುಂಡುಗೆ ಏರ್ನ ಪ್ರೊಫೈಲ್ ಇತ್ತನ ಸೆಂಡ್ ಮನ್ಪೊಡಿಗೆ ಅವೇ. ಬಸ್ ಎಂಕಲ ಇತ್ತ ಫಾಲ್ಸ್ ಅಲ್ಪಡ್ದು ಪೋಪುನೆ. ಬಸ್ಸಲ ಬರ್ಪುನಲೆ ಕೊಂಡು ಮುಲ್ಲ ಮಿಸ್ಟ್ ಪೂರ ಜಾಸ್ತಿ ಪೂರ ಒಂದುಂಡು. ಎಂಕಲ್ ಪೋಪುನೆ ಇತ್ತೆ ಮಿತ್ತು ಬರ್ತೊಂದುಲ್ಲ ಪಿರ. ಗೈಸ್, ಯಬ್ಬ, ಅಚ್ಚಿನ ಪಾತೆರೆಲ್ಲ ಒಂದು ಇಜ್ಜಿ. ರತ್ತನೆ ತುಲೆ ಸೇಂಕೊಂದುಲ್ಲೆ. ಯಬ್ಬ, ತೋಜುನ್ ಯಮ್ಮ ಅತ್ತನಾತ್ ಮುಗಿಯುಚಿ. ಅಚ್ಚನ ತುಲೆ ಸೊಂಡ ಕೈ ಬತ್ತೊಂದು. ಯಾರು ಬಾರ್ ಸುಖ ಮೈತೊಂದುಲ್ಲೇರು. ಗೈಸ್, ಎಂಕಲ್ ಮಿತ್ತೆ ಇತ್ಯ ಬರ್ಸ ಆತನ್. ಗೈಸ್, ಇತ್ತೆ ಎಂಕಲ್ ಬಿಸಿಲ್ ಘಾಟ್ ವ್ಯೂ ಪಾಯಿಂಟ್ಗೆ ಬತ್ತ. ಉಂದೇನು ಬ್ಯೂಟಿ ಸ್ಪಾಟ್ ಪನ್ಪೇರು. ಒರಿಯಾಗ ಟಿಕೆಟ್ 20 ರೂಪಾಯಿಗೆ. ನನ್ನ ಪೋಂದುಲ್ಲೇರು ಪಿರಾಡು. ಅಂದೆ ಮಂಗಿ ಬರೋದಿಲ್ಲ ಎಂಕಲ್ಲ ಮಂಗಿ. ಫಾಲ್ಸ್ ಇಡ್ದು ದಿಪ್ಪಾರು ಬಾರಿ ಎಂಜಾಯ್ ಮಂತಂತೆ. ನಮ್ಮ ಮುಲಂಜಡ್ಡ ಪ್ಲೇಸ್ ಉಂಡಿಗೆ ಒಂಜಿ ರೋಡ್ ಸೈಡ್ ತಿಕ್ಕುಂಡು. ನೆಡೆ ಪೋನಾಗ ಅಂಚ ಒಂಜಿ ಬರ್ಕಾದಿಲ್ಲಿ ಪೋಯಿ ತೋಪನು ಕ್ಲೇರ್ ಅಲ್ಪದ ಪ್ಲೇಸ್ ಎಡ್ಡೆ ಉಂಡಿಗೆ. ಇತ್ತೆ ಬತ್ತ ಬಿಸಿಲು ಘಾಟೆಡ್, ಬಿಸಿಲು ಘಾಟೆಡ್ ಇತ್ತೆ ವ್ಯೂ ದಾಲ ತೋಜೊಂದಿಜ್ಜಿ. ಬರ್ಸ ಬತ್ತದು ಇಜಿಂಡ ಮೂಜಿ ಜಿಲ್ಲೆದ ವ್ಯೂ ತೋಜೊಂತು ನಂಕ್. ಒಂಜಿ ದಕ್ಷಿಣ ಕನ್ನಡದ, ಬೊಕ್ಕ ಹಾಸನದ, ಪಿರೊಂಜಿ ಕೂರ್ಗುದ ವ್ಯೂ ತೋಜುಂಡು ನಂಕ್ ಮುಲ್ಪಾರ್ದು. ಆಂಡ ಇತ್ತೆ ದಾಲ ತೋಜೊಂದಿಜ್ಜಿ. ಫುಲ್ ಮಂಜೆ ಮಂಜೆ ಆತನ, ಮಂಜೆ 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 ಆತನ. ರತ್ತನೆ ತೂವೊಂದುಲ್ಲೆರ್, ದಾಲ ತೋಜಿ ಮಾತ್ರ ಮೈಂದೆಡ್. ಮೂಲಿತ್ತೆ ಬರ್ಸ ಬತ್ತದು ವ್ಯೂ ಪೋಂಡು. ಕಾಸು ಕೊರ್ನವೇ ಇಷ್ಟ ಅಂದ್ ಧರ್ಮಗೆ 20 ರೂಪಾಯಿ, 20 ರೂಪಾಯಿ ಪೋಂಡು. ದಾಲ ತೋಜಿ. ಮೈಂದ್ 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 ಇಳಿಕ ಮೈಂದ್ ನಡುಟು ಒಂಜಿ ಜಾಗೆ ನಮ ಉಂತುದ. ಬರ್ಸ ಮಿನಿ ಬತ್ತಿಜಿಂಡ ಮುಲ್ಪದ ವ್ಯೂ ಇಂಚ ತೋಜುಂಡು. ಝೂಮ್ ಅನ್ಪಂದೆ ತೂಲೆ, ಈ ಟೈಪ್ ತೋಜುಂಡು ನಿಕ್ಲೆಗ್ ಮಾತ್ರ. ಇನಿ ದಾಲ ತೋಜಿ. ಗೈಸ್, ಎಂಕಲ್ ಇಡೆ ಬಿಸಿಲು ಘಾಟಿಗೆ ಬತ್ತ. ಆಂಡ ಮೂಲು ಮೈಂದಿರ್ದಾದ್ ದಾಲ ತೋಜೊಂದಿಜ್ಜಿ. ಅಂಚ ವೇಸ್ಟ್ ಅಂದ್ ಬತ್ತನ ಪೂರ. ಬೊಕ್ಕ ಅಂಡ್ ಇಡೇ ಎಂಡ್ ಮಂತೊಂದುಲ್ಲ ಎಂಕಲ್. ನನ ಇಲ್ಲಡೆ ಪೋಪುನಿ. ಈ ವಿಡಿಯೋ ಎಡ್ಡೆ ಆದಿತ್ತಿನ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಪಂಡ್ರಿತ್ತಿನ. ಬಾಯ್. ಬಾಯ್ ಬಾಯ್ ಬಾಯ್.